ಆರೋಗ್ಯ ಸಂಕಟಡ್ ದಾಲ ತೀರೊಂದಿಜ್ಜಾಂದಿನ ಬೊಲ್ದು ಗುಮ್ಮೆನ ಸಮಾಜ ಸೇವಕೆ ನಿತ್ಯಾನಂದ ಒಳಕಾಡು ಆರು ರಕ್ಷಣೆ ಮಲ್ತದು ಅರಣ್ಯ ಇಲಾಖೆಗೆ ಕೊರಿಯರು. ಉಡುಪಿ ಮಾರುತಿ ವಿತಿಕಾಡು ಇಪ್ಪುನ ಗೋಪಾಲಕೃಷ್ಣ ಶೇಟ್ ಅರ್ನ ಇಲ್ಲದಲ್ಪ ರಾಯರಿಗೆ ಆವೊಂದಿನ ಸ್ಥಿತಿಟ್ ಗುಮ್ಮೆ ತುಯರೆ ತಿಕ್ಕುದಂಡು. ಗುಮ್ಮೆನ ನನ್ನ ನಾಯಿ ಪುಚ್ಚಲು ತಿನುಪುನ ಪರಿಸ್ಥಿತಿ ಎದುರಿತ್ತಂಡು ಒಂದೇನ ತೂಯಿನ ಇಲ್ಲದಾರು ನಿತ್ಯಾನಂದ ಒಳಕಾಡುವರೆಗೂ ವಿಷಯ ತೆರಿಪಾಯಿರು. ಅಪಗನೆ ಬತ್ತಿನ ಒಳಕಾಡು ಗುಮ್ಮೆನ ರಕ್ಷಣೆ ಮಲ್ತದು ಅರಣ್ಯ ಇಲಾಖೆಗೆ ಒಪ್ಪಿಸಾಯಿರು. Ya.